ಬೋಡಿ ದಾನೆ ಡ್ರೋನ್ ಪ್ರತಾಪ ಕಾಣೋದು ಹಾಕಿ ಅದೆಂತ ಚೀಟಿ ಪಂಚಾಯತ್ ಈಗ ಅವರು ಕೊಟ್ಟಿದ್ದು ನಿಮಗೆ ನಾನು ಬ್ಯೂಟಿಫುಲ್ ಸನ್ರೈಸ್ ಉಂಡು ಬೋಟ್ ಬರೋ ಉಂಟುಂಡು ಇಲ್ಲೊಂದು ಲಾಟ್ಸ್ ಆಫ್ ಬೋಟ್ ಉಂಡು ಫುಲ್ಲು ಮಲ್ಪೆ ಮರಣಿತ ಪತ್ತೋಡು ನಾನು ಎಂಕಲ್ ಕಾಲ್ ಸೀಟ್ ದೇತು ನೋಡದೆ ಇಟ್ಸ್ ಓಕೆ ಅಂಚ ಪಂಡದು ಪರಿಯರ ಪೋಂಡ ಕೊರಿಯರ ನಮಡ ಕಾಸಿಜ್ಜಿಯ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮಾತ್ರ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಇನಿ ಗಂಟೆ 5 ಗಂಟೆ ಆಂಡು ನಮಗೆ 5 ಕಾಲಿಗೆ ನಮ್ಮ ಮುಲ್ಪರದ ಬುಡ್ಡ ಉಡುಪಿಗೆ 6 ಗಂಟೆದವಲ ಇತ್ತು ಅಂದಾಜಿಗೆ ಇನ್ನು ಪೋಂದಿಲ್ಲ ಒಂಜಿ ನಮ್ಮ ಮಲ್ಪೆ ಸೀ ವಾಕ್ ಅಲ್ಪೊಂಜಿ ಶೂಟಿದ ಪೆರಂಡು ಸೊ ಅಡೆತ್ತೆ ಬಿದ್ದಾಡ್ನು ನಮ್ಮ ಒಟ್ಟಿಗೆ ಇತ್ತೆ ದಾನುಲ್ಲೇರು ರಾಕದೇರಿ ನಾನು 2 ಜನ ಆಮೇಲೆ ತರೋ ಮುಡುಲ್ಲೇರು ಸೊ ನನ್ನತ್ತೆ ಹೋದು ನಮ್ಮ ಬಾಲರಾಜ್ ಬರ್ಪೇರು ಒಂಜಿ ಹೊಸ ಪರಿಚಯ ಲಾಗ್ಡು ಲಾಸ್ಟ್ ಟೈಮು ಡ್ರೋನ್ ಬಾಲು ಕೆಸರುಗದ್ದೆ ತೆಗೆದಿತ್ತಿರ್ತೆ ಗುಡರ ಡ್ರೋನ್ ಬಾಲು ಇನ್ನು ತಿಕ್ಕೇರುಲ್ಲೇರು ಮುಂಚ ಇನಿ ಡ್ರೋನ್ ಆಚಾರಿ ಅಂಚ ನನ್ನ ಪೋದಾರನ್ನು ಪಿಕಪ್ ಮಾಲ್ತೊಂದು ಸೀದಾ ಉಡುಪಿ ಅರೌಂಡ್ ಮಂಗಳೂರು ಐಡು ಮುಡಿಪು ಅಂಚಿನ ಸೈಡಿನ ಶೂಟು ಇನಿ ಫೈನಲ್ ಆಪುನ ಎಂಡ್ ಮುಗಿಪೊಡಿನಿ ಎಂಚಾಂಡಲ ಸಾಂಗ್ದ ಆಲ್ಮೋಸ್ಟ್ ಐನಾತ್ ಸಪೋರ್ಟ್ ಪಡು ಈ ಸಾಂಗ್ ಬಣ್ಣಗೆ ಹಾಕ್ಲಿಕ್ಕೆ ಒಂಜಿ ಸಪೋರ್ಟ್ ಕೊರಲೆ ನಮ್ಮ ಅಂಚಿದ ಒಂಜಿ ಜವನೇರು ಇಂಚಿ ನಮ್ಮ ತುಳುನಾಡಿಗೆ ಬತ್ತದ ಮುಲ್ಪ ಒಂಜಿ ಸಾಂಗ್ ಮಾತ್ರ ಶೂಟ್ ಮಾಡ್ತಾ ಹೋಗಿಲ್ಲ ಮುಲ್ತ ಮಿತ್ತದ ಪ್ರೀತಿ ಇದೆ ಒಂದು ಮುಲ್ಪ ಲೊಕೇಶನ್ ಹಂಚೊಂಡು ಮುಲ್ಪ ನಮ್ಮ ಜನಕ್ಕಲು ತೊಂದರೆ ಹೆಚ್ಚಿ ಬಂದ್ಬಿಡು ಒಂಜಿ ರೀತಿದು ಹಾಕಲು ಬತ್ತದು ಶೂಟ್ ಮಾಡ್ತಂದು ಪೋಂದುಪ್ಪುನು ಅವಾಗ ಪೊಯ್ ತೂಕ ಸಾಂಗ್ ಬನ್ನಾಗ ಲಿಂಕ್ ಏನು ಪಾಡುವೆ ನಿಕ್ಲಿಗೆ ತೂಕ ಸಪೋರ್ಟ್ ಮಾಡ್ತಾರನಾಂಡು ಅವಾಗ ನನ್ನ ಸೀದಾ ಮಲ್ಪೆ ತಾನೇ ಮಲ್ಪೆ ಮೀನುಪ್ಪ ಪದಂ ಭಯ ಬಂಗುಡೆ ಅಂಡೆ ಬರ್ಚಿ ಮಲ್ಲ ಮಾಂಜಿತ್ತು ನಾವು ತಂದೆ ಸರಿ ಬಗ ಸೀದಾ ನಮ್ಮ ಉಡುಪಿ ಫ್ರೆಶ್ ಕುಡ್ಲದು ಥರ ಫುಲ್ಲು ಖಾಲಿ ಕುಡ್ಲ ಫ್ರೆಶ್ ಕುಡ್ಲ ಜುವ ಕುಡ್ಲ ಕಾಂಡದ ಹೊರತು ಟ್ರಾಫಿಕ್ ದಾಲಜ್ಜಿ ಪಕ್ಕಿಲ ಬಲಿ ಪುನಃ ಸೌಂಡು ಗಾಡಿದ ಹಾರ್ನಿಜ್ಜಿ ವೈತ್ ಬೋಲಿ ಕುಡ್ಲದ ನಮ್ಮ ಗುಡ್ಲ ದಿಸ್ ಇಸ್ ನಮ್ಮ ಕುಡ್ಲ ಬರ್ಲದ ಅಲ್ಲ ಚಾ ಬರ್ಪಿನಿ ಗಂಟೆ ದ್ರೋಣಾಚಾರ್ಯ ಇಸ್ ಹಿಯರ್ ದ್ರೋಣಾಚಾರ್ಯ ಲೈಟ್ ಕೊರಕ ಡ್ರೋನ್ ಬಾಲ್ ಬರ್ತಾರೆ ಜೈದಾನ ನಿದ್ರೆ ಮಾತಾತನಾತ ಓಲೋಲ್ಲ ಅಂದಾರಲ್ಲಿ ನನ್ನ ಎರಗಲ್ಲ ಬಾಲ್ ಅಂತ ಯಾಲ ಅಮೇರಿಕಾದಲ್ಲಿ ಉಡುಪಿ ജാപ്പരണോ ചേട്ടാ ഉടുപ്പി ജംഗ്ഷൻ എത്തി ചേട്ടാ ലക്കല ചേട്ടാ ಸೆಟಾ ಉಡುಪಿ ಎತ್ತಿ ಸೆಟಾ ಲಕ್ಕಲ ಸೆಟ ಅಕ್ಕಲಿಟ್ಟು ಸೇಟ ಉಂಡ ಬೇಯ್ತೇನೆ ಹಲೋ ಏನ್ರಿ ಸೇಟಾ ಅಯ್ಯೋ ದೇವರ ಓಕೆ ಮತ್ತೆ ಉಡುಪಿ ಉಡುಪಿ ಎತ್ತು ಮಲ್ಪೆ ಸೇವಾಕ್ ಪೊಯರೆಗೆ ತುಂಬು ಕೊಂಚ ಚಾಬಾರ್ ಕಂಡೆ ಓಲುಂಡು ಮೇ ಅವಳುಜ್ಜ ಐಟುಪ್ಪ ಸಿ ಹಸ್ರಿತಾರು ಅಂಚ ಇತ್ತೆ ಬರ್ತದೆ ನಾನೊಂದು ಎಲ್ಲ ಟೀ ಬ್ರೇಕ್ ಅದು ಬೊಕ್ಕ ಶೂಟ್ ಸ್ಟಾರ್ಟ್ ನಮ್ಮ ಬಾಲರಾಜ್ ಬತ್ತೇರು ಹಾಲು ಡ್ರೋನ್ ಆಚಾರಿ ಬತ್ತೇರು ಭಾರಿ ಅಪರೂಪ ದಿಕ್ಕುನೆ ಬೇರು ಮರಣಿತ ಪತ್ತೋಡು ನಾನು ಎಂಕಲ್ ಕಾಲ್ ಸೀಟ್ ದೇತು ನೋಡದೆ ದಿಕ್ಕುನೆ ಇಚ್ಚೇರಿ ಎಂಕ್ಲಿಗೆ ಅಂದು ಅಚ್ಚೊಂದು ಚಾ ಪಡ್ದು ಸುರಾನ್ ಬಗ ಓಕೆ ಗಾಯ್ಸ್ ನಮ್ಮೈತೆ ಸೇವಾಕದಡೆ ಬತ್ತ ಬಟ್ ಸೇವಾಕಿಗೆ
ಎಂಟ್ರಿ ಫೀಸ್ 2,000 ಬರೋದಿಲ್ಲ ಶೂಟಿಗೆ. ಸೊ ದಾದ ಮಾಲ್ಪನ್ ಗೊತ್ತಾಂದಿಚ್ಚಿ ಆಯ್ತು ರೇಟ್ ಮೂಲೊಂಜಿ ಬ್ರಿಡ್ಜ್ ದಾಡೆ ಬತ್ತ ಬ್ರಿಡ್ಜ್ ದಾಲೊಂಜಿ 2 ಶಾರ್ಟ್ಸ್ ತೆತ್ತವನಗ ತೂಕ ಇಂಚಾಪನು ಎಡ್ ಆ್ಯಂಡ್ ಸನ್ ರೈಸ್ ಟೈಮ್ ಬ್ಯೂಟಿಫುಲ್ ಸನ್ ರೈಸ್ ಉಂಡು ಬೋಟ್ ಪೂರ ಉಂತುಂಡು ಇಲ್ಲೊಂಜಿ ಲಾಟ್ಸ್ ಆಫ್ ಬೋಟ್ ಉಂಡು ಫುಲ್ಲು ಮಲ್ಪೆ. ಸೊ ಇಡೆ ಮುಟ್ಟ ಬೈದ ಇಡೆ ಮುಟ್ಟ ಬತ್ತದ ಇತ್ತ ನಮಕ್ 2,000 ಒಂಜಿ ಪೇಮೆಂಟ್ ನಮಕ್ ಕೊರ್ನು ನಮಕ್ ವರ್ಕೌಟ್ ಆವಂದು. ಸೊ ಇತ್ತ ನಾನು ಓಪನ್ ಆತಚೆ ಆ್ಯಕ್ಚುಲಿ ಅವಕ್ಕೆ ಬತ್ತನಂಟು ಇಂತೆಲ್ಲ ರಿಕ್ವೆಸ್ಟ್ ಮಲ್ತು ತೂವಡು ನಾಲ ಕಮ್ಮಿ ಮಲ್ಪೋಯ್ರ ಪಂಟತೆ ಉಡುಪಿ ದಾಖಲೆಗೆ ಚೂರು ಕಮ್ಮಿ ಅಂತಿರೋದು ನಾನು ಉಡುಪಿ ದಾಖಲೆ ಫನ್ಕನವ ನಮ್ಮ ಕೊಡ್ಲಾರ್ದು ಬತ್ತನೆ ಹೇಳಲ್ಲ ಎಡ್ಡೆ ಸನ್ರೈಸ್ ಟೈಮ್ 2 ಶಾರ್ಟ್ಸ್ ದೆಪ್ಪೊಲಿ ತೂಕ ಬ್ಯೂಟಿಫುಲ್ ವ್ಯೂ ಪುರತೂಲೆ ಫುಲ್ಲು ಲಾಟ್ಸ್ ಆಫ್ ಮೀನು ಪೂರ ಪತ್ತದ ಬತ್ತಿನ ಅದು ಪೊಡಿತೆ ಸಾಕತ್ತೊಂದು ವ್ಯೂ ಹಾತಿರ್ದ ಬಾಲೋಡ ಜನ ಉಂಟದ ಹಾತಿರ್ರೆ ನಮ್ಮ ಟಿವಿದ ಐಡಿದ ಎತ್ತೋ ಜನ ಇಚ್ಚ ಒಳ್ಳೆ ಆತಿತ್ತಂಡೆ ರಿಟರ್ನ್ ಕೇನ್ಗ 500 ರೂಪಾಯಿಗೆ ಆಪುಂಡ ಹಾಂ ತೆಪ್ಪೊಲಿ ಪನ್ಕ ಒಂಜಿ 30 ಸೆಕೆಂಡ್ ಶಾರ್ಟ್ ಆತೆ ಒಂಜಿ ಅಂಜಿ ಅರ್ಧ ಗಂಟೆ ಮುಗಿಪೋಣ ಅರ್ಧ ಗಂಟೆಲ್ಲ ಬೊರ್ಚೆಂಕ್ಲಿಗೆ ಜಸ್ಟ್ ತಮ್ಸಪ್ ಕೊಟ್ರೆ ಸಾಕು. ಅಕ್ಕಲ ಬಲೆ ಮುಡೆ ಪುಣ ಒಂದು ಬಲೆ ಅಂತ ಒಂದು ಕಟ್ಟಣ ಅವು ಮೊಂಟೇಶ್ವರ ದೆಪ್ಪಲಿ ಇಟ್ಸ್ ಓಕೆ ಅನ್ನೋ ದೆಪ್ಪಲಿ ಏನು ನಾನು ಅಲ್ಲಿ ಬಲೆ ಮಿಡ್ಲ್ ಹೋಗಿ ಹಿಂಗೆ ಮಾಡಿ ಸರಿ ಕಾಣಲ್ಲ ಹೌದಾ ಅದು ಇಟ್ ಮೇಕ್ ಸೆನ್ಸ್. ಅದೇ ಅವ್ರು ಒಟ್ಟಿಗೆ ಇದ್ದಾರೆ ಸೈಡಿಗೆ ನಿಂತ್ಕೊಂಡಿದ್ದಾರೆ ತಮ್ಸಪ್ ಕೊಡ್ಬೋದು. ಗೈಸ್ ಮೂಲು ಬಲೆ ನೆಯ್ಯೊಂದುಲ್ಲೆ ರೀ ಮತ್ತೆಲ್ಲ ವಾಯ್ಸ್ ನಂಗೆ ಸ್ಮೈಲ್ ಮಾತು ಪಡ ಮದು ದೆಪ್ಪರ ಮಲ್ಲ ಬೇಲೆ ಮಲ್ತೊಂದಪ್ಪಲೆ ಆಕ್ಷನ್ ಪಣ್ಣಾಗ ಅಡೆಗೆ ಇಂಚ ಕೊರಿಯರ್ನ ಅವೇ ಓಕೆ ರೆಡಿ ಬೇಲೆ ಮಲ್ತೊಂದಪ್ಪಲೆ ಓಕೆ ಆಕ್ಷನ್ ಅಡೆಗೆ ತು ತಮ್ ಕೋರ್ಲೆ ಮಾತೆಲ್ಲ ಕೈಟ್ ಪರಿಯರೆ ನಂಕ್ ಬೀರ್ಬೋಡು ಬೀರುದ ಒಟ್ಟಿಗೆ ಮಾಲ್ಬೋಡು ಮಾಲ್ಗು ಕೂಟೆರೆ ನೀರ್ಬೋಡು ಎಂಚಾಂಡ್ಲಾಯಿನಿ ಪರೋಡು ಮಾತೇರ್ಲ ಪರ್ಪು ನಕುಲೆ ಪರ್ಜಿನ ಮೂಲು ಬಿಲೆ ಇಜ್ಜಿ ಅಂಚ ಪಂಡದು ಪರಿಯರೆ ಪೋಂಡ ಕೊರಿಯರೆ ನಮಡ ಕಾಸಿಜ್ಜಿ ಸರಿ ಹೇಳೋದಿತ್ತ ನೋಡಿ ಫ್ಲೋಟ್ ಬರೋಡು ಸಾಕಾತಾಂಡವು ಆತೇಟಿದ್ದು ಶಾರ್ಟ್ಸ್ ತೆತ್ತು ಬಾಡು ಐಡ್ದ ಕೈನೇ ಬಾಡು ಮ್ಯೂಸಿಕ್ ಎಲ್ಲಾರು ಚೊಲ್ಲು ನಮ್ಮೆನ್ನು ಅದ ಸೂಪರ್ ಅವು ನಾಯಿ ಡವನ್ ಇಟ್ಸ್ ಓಕೆ ನಾಯಿ ಹತ್ರ ನಿಲ್ಲಿಸಿ ಹೇಳುವ ಇಟ್ಸ್ ಓಕೆ ಅಂತ ನಾಯಿ ಬಾವು ನಾನು ಯಾವ ಹುಡುಗಿ ಇನ್ನೇ ಹುಡುಗಿ ನೆಗಡಿಕೊಂಡು ಯೂನಿವರ್ಸಿಟಿ ಈ ಮಸ್ತ್ ಪುರ್ಲು ತೋಜ್ ಹಿಂಕೊಂತಾರೆ ಅಪ್ಪುಂಡು ಓಕೆ ಗೈಸ್ ನಮ್ಮ ಅಲ್ಪ ಸೀವಾಕ್ ನಂಗೆ ತಿಕ್ಕಿಜಿ. ಸೊ ನಮ್ಮ ಮಲ್ಪೆ ಆಯ್ತಾ ಅರೌಂಡು ಒಂಜಿ ಮೂಲೊಂಜಿ ಬ್ರಿಡ್ಜ್ ಇತ್ತಂಡು ಒಂಜಿ ಬಾರಿ ಶೋಕದ ಒಂಜಿ ಬ್ರಿಡ್ಜ್ ವುಡನ್ ಬ್ರಿಡ್ಜ್ ಅಂಚೆ ಇಡೆ ಬತ್ತದ ಮುಲ್ಪ ಒಂಜಿ ಶೂಟು ಮಲ್ಪೆರೊಂಡು. ಸೊ ಮುಲ್ಪ ಒಂಜಿ 2-3 ಶಾರ್ಟ್ಸ್ ದೆತೊಂಡ ಪ್ಲಸ್ ಡ್ರೋನ್ ಶಾರ್ಟ್ಸ್ ಅಂಚೆ ಪೂರ ದೆತೊಂಡ್ರೆಂಡು ಬಾರಿ ಶೋಕದ ಒಂಜಿ ಪ್ಲೇಸ್ ಒಂದು ತೊಲೆ ರೆಡ್ ಸೈಡ್ಲ ನೀರು ನಡುಟು ಒಂಜಿ ನಮಕ್ ಒಂಜಿ ವುಡನ್ ಬ್ರಿಡ್ಜ್ ಮಾಲ್ದೇರು ಬಾರಿ ಪೊರ್ಲುದ. ಸೊ ನಮ್ಮ ಮುಲ್ಪ ಮಾತ ಶೂಟ್ ಮಾಲ್ತದು ನನ್ನ ಸೀದಾ ಕುಡ್ಲ ಬಿಡ್ಪನು ಅಂಚ ಅದು ನೆಕ್ಸ್ಟ್ ತೂಕ ನೆಕ್ಸ್ಟ್ ಸೀದಾ ಮುಡಿಪು ಸೈಡ್ ಹೋದು ಒಂದು ಶಾರ್ಟ್ಸ್ ತೆತ್ತೊಂಡ್ರೆಂಡು. ಸೊ ಬಾಯ್ ಬಾಯ್ ಉಡುಪಿ ಜಪ್ಪಿದ ಮೇಲೆ ಗೈಸ್ ನಮ್ಮ ಇತ್ತ ಮುಡಿಪು ನಮ್ಮ ಲಾಸ್ಟ್ ಟೈಮ್ ವ್ಲಾಗ್ ಬಾರ್ದಿತ್ತ ಗೋವರ್ಧನಗಿರಿ ಕೃಷ್ಣ ಧ್ಯಾನ ಮಂದಿರ ಬೈದ
ಬರ್ತದೆ ಅಂತಂದ್ರೆ ಶಾರ್ಟ್ಸ್ ಯಾಕಂದ್ರೆ ಇಂಚ ಆವೊಂದುಂಡು ಬಟ್ ದೆಪ್ಪೆರಾತು ಪುರ್ಸೊತ್ತಿಜ್ಜನು ಸೊ ಇತ್ತೆ ಬರ್ತದೆ ಸನ್ ಸೆಟ್ ಆಗಲಿ ಟೈಮ್ ಸನ್ಸೆಟ್ ತೋಚೋ ಬೇಗ ಬೇಗ ಏನು ಗೊತ್ತಾ ಸಣ್ಣ ಇದು ಜತೊಂದುಲ್ಲೆ ಸಂಜೆ ಅಪ್ಪನ ಹಿಡ್ದಮ್ಮ ನಾವು ಶೂಟ್ ಮಾಡ್ತೀವಿ ಜಪ್ಪಿದ್ರೆ ಹೇಳಿ ಬೇಗ. ಬಾಲರಾಜ್ ಬಾಯ್ ಕ್ಯಾ ಹಾಲ್ ಹೈ? ನಾನು ಡ್ರೋನನ್ನು ಹೇರಿಸ್ತೇನೆ. ಡ್ರೋನ್ ಎಂಚ ಪೋಯಿನಲ್ಪ ಪಲ್ಲೆ ಹೋಗಿನಲ್ಪ ಬೋಡಿ ಅಪ್ಪನ ದಾನೆ ಡ್ರೋನ್ ಪ್ರತಾಪ ಕಾಣೋದು ಹಾಕ್ಯ ರೆಡಿ ಅದೇ ತಗೊಳ್ಳ ಹಾಂ ತಗೊಳ್ಳಿ ಇಲ್ಲಾಂದರೆ ಬೇರೆ ರೆಡಿ ಮೂಮೆಂಟ್ ಆಗಲಲ್ಲ ಮೂಮೆಂಟ್ ತುಂಬ ಬೇಡ ಹಂಗೆ ಅಲ್ಲಿ ಏನಾದರೂ ಆ ಥರ ಸ್ವಲ್ಪ ಅಲ್ಲಾಡ್ಕೊಂಡು ಚಂದ ಕೇಳಿ ಅಲ್ಲಾಡ್ಸು ರೆಡಿ ಇದು ಗುಡ್ಡೆ ನೋಡಿ ಗುಡ್ಡೆ ಆ್ಯಕ್ಷನ್ ಕೆಳಗಡೆ ನೋಡಿ ಸೂಪರ್. ಗಾಯ್ಸ್ ಮೂಲ್ ತೊಲೆ ನಮ್ಮ ಸನ್ಸೆಟ್ ಆವನ್ ಬತ್ತುಂಡು ವ್ಯೂ ತೊಲೆ ನೈಸ್ ವ್ಯೂ ಮಸ್ತ್ ಜನ ಬರೋಂದುಲ್ಲ ಇರುತ್ತೆ ಗೋವರ್ಧನಗಿರಿ ಸೈಲೆಂಟ್ ಪ್ಲೇಸ್ ವ್ಯೂ ಪಾಯಿಂಟ್ ಸಖತ್ ವ್ಯೂ ಇಡೀ ತೋಜುಂಡು ಇಡೀ ಕುಡ್ಲಾರ್ದು ಬತ್ತನ ಸಾಧಾರಣ ಕೇರಳ ಮುಟ್ಟ ತೋಜುಂಡು ನೀಲೇಶ್ವರ ಮುಟ್ಟ ತೋಜು ನೀಲೇಶ್ವರ ಮುಟ್ಟ ತೋಜುಂಡಿಗೆ ಇತ್ತಂಚೂರು ಮೈಂದುಂಡು ಈ ಸೈಡ್ ಬತ್ತನ ಕೇರಳ ಇಂಚಿ ಬತ್ತನ ಕುಡ್ಲಾ ವೆಲ್ಕಮ್ ಟು ಕುಡ್ಲಾ. ನಮ್ಮ ಡ್ರೋನ್ ಪ್ರತಾಪಿಯರ್ ಬೈದಿರು ಸ್ವಲ್ಪ ರೊಟೇಷನ್ ಎಲ್ಲಿ ರೊಟೇಷನ್ ಸ್ಲೈಡ್ ಲಾಡ್ ರೊಟೇಷನ್ ಫೋಂಡು ಟಾಟಾ ಬೈ ಬೈ ಗುಡ್ ಬೈ ಚೂರು ಬರ್ತಾನೆ ಬರು ಕಲರ್ ಚೂರು ಬರ್ತಾನೆ ಬರ್ಕೊಂಡು ಚಾನ್ಸಸ್ ಅದೇಂತ ಚೀಟಿ ಪಂಚಗದೆ ಈಗ ಅವರು ಕೊಟ್ಟಿದ್ದು ನಿಮಗೆ ನಾನು ಹೋಗೋಗ ತಗೊಂಡೋಗಿ ಪಂಚಗಜ್ಜೆ. ಓ ಗಾಯ್ಸ್ ನಮ್ಮ ಶೂಟ್ ಮಾತ ಮುಗೀತದ್ದು ಆಲ್ಮೋಸ್ಟ್ ಫೈನಲ್ ಪ್ಯಾಕಪ್ ಪ್ಲೇಸ್ ಇಲ್ಲ. ಸೊ ನಮ್ಮ ಈ ಸಾಂಗ್ ಆಯ್ನಾತ್ ಬೇಗ ವಿನಾಯಕ್ ಮ್ಯೂಸಿಕ್ ಪನ್ವಿನ ಯೂಟ್ಯೂಬ್ ಚಾನಲ್ ಬರೋದುಂಡು. ಸೊ ತೂಲೆ ಸಪೋರ್ಟ್ ಮಾಡ್ಲಾಕ್ಲೆ ಗೊಂಜಿ ಅಪಗ ನನ್ನ ಇಡೆ ಮುಗಿಂಡು ನಮ್ಮ ಡ್ರೋನ್ ಬಾಲು ಇನ್ನಿ ಬಾರಿ ಒಂದು ಬತ್ತು ನಮಗೆ ಸಪೋರ್ಟ್ ಮಾಡ್ತೀರಿ ಕಂಡಾವಟ ಡ್ರೋನ್ ಅಲ್ಪ ಮೂಲ ಬಲ್ಲೆಡೆ ಮತ್ತು 100 ಸೊ ಅಪಗ ಈ ಲಾಗ್ ನೀಡಿಗೆ ಏನು ಮಾಡ್ತವಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಐನಾತ್ ಬೇಗ ಅಪಗ ಟೇಕ್ ಕೇರ್ ಬೈ ಸಿ ಯು.